ಎಸ್ ವೆಲ್ಕಮ್ ಟು ವಿಜಯ್ ತೇಜಸ್ ಉಡುಪಿ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತಾಗಲ್ಲ. ಸೊ ವಿಷಯದಾದ ಪಣ್ಣಗ ಇನಿತ ವ್ಲಾಗ್ ಎಂಕಲ್ ಪೋಂದುಲ್ಲ. ಸೊ ಉಡುಪಿ ಜಿಲ್ಲೆದ ಕಲ್ಯಾಣ್ಪುರ ಗ್ರಾಮದ ಮೂಡು ಕುದ್ರು ಪಂಪಿನಂಚಿತ್ತಿನ ಒಂಜಿ ಪ್ಲೇಸ್ಗೆ ಎಂಕಲ್ ಪೋಂದುಲ್ಲ. ಸೊ ಮೂಡು ಕುದ್ರು ಪಣ್ಣಗ 4 ದಿಕ್ಕಲ ನಮ್ಮ ಸುವರ್ಣ ನದಿ ಪರಪುನಂಚಿತ್ತಿನ ಒಂಜಿ ಜಾಗವು ತೂವೆರೆಗೆ ಬಾರಿ ಪೊರ್ಲು ಪುದರಡೆ ಗೊತ್ತಾಪುಂಡು. ಕುದ್ರು ಪಂಪಿನಂಚಿತ್ತಿನ ಒಂಜಿ ಪುದರ್ ಉಂಡು. ಸೊ ನೀರ್ದ ನಡು ಟಿಪ್ಪುನಂಚಿತ್ತಿನ ಒಂಜಿ ಜಾಗ. ಸೊ ಮೂಡು ಕುದ್ರುಡು 1905 ಉಂಡಾಯಿನಂಚಿತ್ತಿನ ಒಂಜಿ ಧಾರ್ಮಿಕ ಬಕ್ಕ ದೇವರನ ಕೇಂದ್ರ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ 1905 ಈ ಸ್ವೀಡ್ ಪ್ರಾರಂಭ ಆದ ಇತ್ತ 75ನೇ ವರ್ಷದ ಒಂಜಿ ಸಂಭ್ರಮಡುಲ್ಲೇರು. ಈ ಸಂಭ್ರಮಡಿಪ್ಪುನಂಚಿತ್ತಿನ ಪೊರ್ತುಡು ಇನ್ನಿತ ದಿನ ಅಲ್ಪ ಆಗಲದಾದ ಆಮಂತ್ರಣ ಪತ್ರಿಕೆ ಉಂಡು, ಅವಿನಿ ಬಿಡುಗಡೆ ಆವೆರೆಗೊಂಡು. ಐತ ಸಂಘದ ಒಂಜಿ 10 ಜನ ಅಲ್ಪ ಸೇರ್ರೆಗುಲ್ಲೇರು. 75 ವರ್ಷನ ಆಚರಿಸೋಡು ಪಣ್ಣಾಗ ಆತ ಸುಲಭದ ವಿಚಾರ ಆತು. ಸೊ ಮಾತಗಲ್ನ ಸಹಕಾರಡು ಮುಖ್ಯವಾದದ್ದು ಊರ್ದಗಲ್ನ ಸಹಕಾರ, ದಾನಿಲ್ನ ಸಹಕಾರ, ಸಂಘ ಸಂಸ್ಥೆದ ಸಹಕಾರ. ಸೊ ಈ ಟಿಪ್ಪುನಂಚಿತ್ತಿನ ಪದಾಧಿಕಾರಿಲು ಸದಸ್ಯರನ ಸಹಕಾರಡು ಬಾರಿ ಪೊರ್ಲುಡಾತನು. ಸೊ ಬರ್ಸದ ಟೈಮ್ ಬಣ್ಣಾಗ ಕುದ್ರು ಫುಲ್ ದಿಂಜಿದಿಪ್ಪುಡು ನೀರಡೆ. ಸೊ ಅಂಚಿತ್ತಿನ ಟೈಮ್ಲ ಆ ಏರಿಯೋಡು ಒಂಜಿ ದೇವಸ್ಥಾನ ಉಂಡು ಮಲ್ತದ್ದು ಅವೇನಿದ ಮುಟ ಒರಿತೊಂದು ಬತ್ತಿನೈಕ್. ಸೊ ಫಸ್ಟ್ ಆಫ್ ಆಲ್ ಆಗಲೇ ಥ್ಯಾಂಕ್ ಯು. ಸೊ ಮುಲ್ಪ ದೇವಸ್ಥಾನಡು ಪಂಡರಾಪುರದ ವಿಠೋಬ ಅಂಚನೆ ಶ್ರೀ ದೇವಿನ ಫೋಟೋ, ಅಂಚನೆ ಗಣಪತಿ, ಅಂಚನೆ ಮುಖ್ಯ ಪ್ರಾಣ ದೇವರನ ಫೋಟೋನು ಇದ್ದದ್ದು ಪೂಜೆ ಮಲ್ತೊಂದುಲ್ಲೇರು. ಸೊ ಪೂಜೆ ಎಂಚ ಆಪುಣು ಪಂಡದು ನಮ್ಮ ಮಾತೆರ್ಲ ತೋಡು ಒಂಜಿ 1972 20 ಸೆಂಟ್ಸ್ ಜಾಗನು ಗೆತ್ತೊಂಡೇರು. ಆನಿ ಒಂಜಿ 10 ಜನ ಸಹಕಾರ ಮಲ್ದೇರು. ಅವೆಡ್ದು ಬಕ್ಕ ಮಾತಗಲ್ನ ಸಹಕಾರಡು ಬಾರಿ ಪೊರ್ಲುಡು. ಅವೆಡ್ದು ಬಕ್ಕ ಒಂಜಿ 10 ಕೆಲಸ ಕಾರ್ಯರಾಯ ಹೊಸ ರೀತಿಯ ನವೀಕರಣಗಳು ಮಾತ ಪೂರ ಆಡು ಅಂಜನೆ 2001 ಸುವರ್ಣ ಮಹೋತ್ಸವನ ಆಚರಣೆ ಮಲ್ದಿನಂಚಿತ್ತಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಮೂಡು ಕುದ್ರು. ಸೊ ಇನ್ನಿತ ದಿನ 75ನೇ ವರ್ಷದ ಒಂಜಿ ಸಂಭ್ರಮಡುಲ್ಲೇರು. ಇನಿ ಫಸ್ಟ್ ಐತ ಸ್ಟೇಜ್ ಒಂಜಾತ್ ಮೀಟಿಂಗ್ ಪೂರ ಲಾದಿಪ್ಪುಂಡು, ಐತ ಪ್ರಿಪ್ರೇಷನ್ ಪೂರ ಲಾತನು. ಸೊ ಇನಿ ಐತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ತೊಂದುಲ್ಲೇರು. ಸೊ ಗೆಸ್ಟ್ ನಗಲಿನ ಪೂರ ಸೇರ್ಪು ಒಂದು ಬಿಡುಗಡೆ ಮಲ್ತೊಂದುಲ್ಲೇರು. ಸೊ ಒಂದೇ ಕೆಂಚ ಪೋಡು ಪಣ್ಣಾಗ ಉಡುಪಿ ಹಿಡಿದು ಸಂತೆಕಟ್ಟೆ ಬರ್ಪ, ಸಂತೆಕಟ್ಟೆ ಹಿಡಿದು ಕಲ್ಯಾಣ್ಪುರ ಪೋಪಿನ ರೋಡ್ ಉಂಡು. ಅಲ್ಲಿ ಕಲ್ಯಾಣ್ಪುರ ರೋಡ್ ರಡ್ಡು ರೋಡ್ ಉಂಡು. ಒಂಜಿ ಗಣಪತಿ ದೇವಸ್ಥಾನದಲ್ಲಿ ತಿರ್ದು ಪೋರೆಗಾಪುಣು, ಬಕ್ಕೊಂಜಿ ಲಾಸ್ಟ್ ಎಂಡ್ ಹಿಡ್ದು ಪೋರೆಗಾಪುಣು. ಸೊ ರಡ್ಡ ರೋಡುನ್ಲ ತೋಪವರೆಗೆ ಬಂಗಯ್ಯಾನ್ ಒಂಜಿ ರೋಡು ನಿಗಲಿ ತೋಪೆ ಲಾಸ್ಟ್ ಎಂಡಿಗೆ ಅದು ಎಂಚ ಪೋಲಿ ಪಂಪಿನ ಚಿತ್ರ ಪಾತಿರನ್ ತೋಪವೆ. ಸೊ ವಿಡಿಯೋ ನಿಗಲ್ನಿದ್ರು ಬರ್ರೆಗುಂಡು ಅಂಚನೆ ನಮ್ಮ ದಾದ ಎಲ್ಲೊಂಜಿ ನಡಪುನಂಚಿತ್ತಿನ ಒಂಜಿ 75ನೇ ವರ್ಷದ ಉತ್ಸವ ದಾದ ಉಂಡು. ಸೊ ಆ ಲೇಸಿಗೆ ಮಾತೆಗಳ ಬರೋಡು ಪಂಡದು ಅಗಲ್ನ ಪರವಾದ ವಿನಂತಿ, ಅಂಚನೆ ಅನ್ನಲ ವಿನಂತಿ. ಸೊ ಪೂರಗಿಲ್ಲ ಬಲ್ಲೆ ಏನಿತ ವಿಡಿಯೋ ಏನು ಉಂಟು ಅವಿನ ತೂವೊಂದು ಬರ್ಕ ಆಯ್ತು. ಒಟ್ಟಿಗೆ ಏರ್ಪುರೇನ ಚಾನಲ್ ತೂವೊಂದುಲ್ಲರು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ. ಒಂದು ವಿಡಿಯೋ ಎಲ್ಲ ಲೈಕ್ ಮಲ್ತದ್ದು, ಶೇರ್ ಮಲ್ತದ್ದು, ಕಮೆಂಟ್ ಮಲ್ಪ್ಲೆ. ಸೊ ಐತ ಒಟ್ಟಿಗೆ ಎನ್ನಲ್ಲ ಒಂಜಿ ಹೊಸ ಜರ್ನಿ ಸ್ಟಾರ್ಟ್ ಆತನು. ಐಕ್ಲನಿಗಲ್ನ ಮಾತಿನ ಸಹಕಾರ ಇಪ್ಪಡು. ಸೊ ಉಡುಪಿದ ಡೈಜಿ ವರ್ಲ್ಡ್ ಚಾನಲ್ಡ್ ಎನ್ನ ಆಂಕರಿಂಗ್ ಜರ್ನಿಲ ಸ್ಟಾರ್ಟ್ ಆತನು. ಪೂರ ಎನ್ನದಾದ ಬ್ಯಾತೆ ಫೀಲ್ಡ್ ಉಂಡ ವಂಚನೆ ಕಂಟಿನ್ಯೂ ಒಂದಿಪ್ಪುಣು. ಐತ ಒಟ್ಟಿಗೂ ನಿಗಲ್ನೆದ್ರೆ ಡೈಜಿ ವರ್ಲ್ಡ್ ಚಾನಲ್ ಉಡುಪಿದ ಒಂಜಾತ್ ನಿರೂಪಣೆದ ಜವಾಬ್ದಾರಿಯನ್ನು ಮಿತ್ತುಂಡು. ಸೊ ಅವನ್ನು ಐಕ್ಲ ನಿಗಲ್ನ ಮಾತಿನ ಸಹಕಾರ ಬೋಡು ಎಂಚ ದುಂಬುಗೆ ಅನ್ ಮಾಧ್ಯಮ ಇಪ್ಪನ ಹಿಂಗೆ ಸಹಕಾರ ಮಲ್ತೊಂದು ಬೈದರ ನಾನು ದುಂಬುಗ್ಲ ಅವೇ ರೀತಿಯ ಸಹಕಾರ ಇಪ್ಪಡೆ ಅಪ್ಪಣ ಇತ ಸೀದ ಪೋಯಿ ಮೂಡು ಕುದ್ರದ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರಗು ಬಲೆ ಪೋಯಿ ಅದಾದ ಪಣ್ಣಾಗ ಯಾನು ಮಲ್ತರದು ಅಲ್ಲೂ ನಮ್ಮ ಸಂತೆ ಕಟ್ಟೆಡ್ದ ವಿಡಿಯೋ ಮಲ್ಪೋಡು ಬಣ್ಣದೇನಿ ಅಲ್ಲಿ ನೀ ವಾರದ ಸಂತೆ ಪೆರೆಗ್ಬೋದುದು ಏನೊಂಚೂರು ಎದುರು ಬತ್ತೆ ಮಲ್ಪ ಒಂಜಿ ಮರ ತಮ್ಮ ಇಲ್ಲು ಪುರ ಉಂಡು. ಸೊ ಅಲ್ಲಿ ತೆರೆದು ಏನು ವಿಡಿಯೋ ಮಲ್ತೊಂದು ಬತ್ತೆ. ಸೊ ಕಲ್ಯಾಣ್ಪುರ ಸಂತೆ ಕಟ್ಟೆ ಟು ಕಲ್ಯಾಣ್ಪುರ ರೋಡ್. ಸೊ ಒಂದು ನಿಗಲೆ ಮಾತಾಗಲಿಗಳು ಗೊತ್ತಿಪ್ಪು ನಂಚಿತ್ತಿನ ರೋಡ್ ದಿನಾಲ ನಿತ್ಯ ನಿಗಲ್ ನೆಟ್ಟೆ ಪೋಪಿನಾಗಲು. ಸೊ ಒಂಚ ಸ್ಪೆಷಲಿ ಪನ್ನೋಡ್ ಪಂಡದು ದೂರ ರೋಡ್ ಬರ್ಪಿನಾಗಲು ಕಲ್ಯಾಣ್ಪುರ ಸಂತೆ ಕಟ್ಟೆದ ರೋಡು, ಸಂತೆ ಕಟ್ಟೆ ಹಿಡಿದು ಸೀದಾ ಕಲ್ಯಾಣ್ಪುರ ಬರ್ಪಿನ ರೋಡು. ಸೊ ಒಂದು ರೋಡು ನಿಗಲೆ ಮಾತಾಗಲಿಗೆಲ್ಲ ಪರಿಚಯ ಉಂಡು ಅಂಚನೆ. ಸೊ ಮಾತಾಗಲ್ಲ ಬರ್ಪಿನಾಗಲು ಬಲ್ಲೆ. ಸೊ ಒಂದು ರೋಡ್ ಪೂರಗಲ ನಿಗಲೆ ಗೊತ್ತುಂಡು. ಸೊ ಒಂದು ರೋಡ್ ಮಿಲಾಗ್ರಿಸ್ ಕಾಲೇಜ್ ಪೋಪಿನ, ಮಿಲಾಗ್ರಿಸ್ ಚರ್ಚ್ ಪೋಪಿನ ಅಂಚಿತ್ತಿನ ರೋಡು. ಸೊ ಅಂಚನೆ ಮಾತಾಗಿಲ್ಲ ಬಲ್ಲೆ ಏರ್ಪುರ ಪಾರ್ಟಿಸಿಪೇಟ್ ಮಲ್ಪೆರೆ ಅಪ್ಪಣ ಅಂಚನೆ ಕಲಮೂಲ ಸ್ಟುಡಿಯೋ ಉಂಡು. ಸೊ ನೆಕ್ಲ ಸಪೋರ್ಟ್ ಇಪ್ಪಡ್ನಿಗಲ್ನ. ಸೊ ಐತ ಒಟ್ಟಿಗೂ ಸೀದಾ ಬತ್ತಿನಗಲ್ ನಮ್ಮ ಸೀದಾ ಬರ್ಪಿನಿ. ಸೊ ಮಿಲಾಗ್ರಿಸ್ ಚರ್ಚ್ದ ರೋಡು ಒಂದೆರಡು ಪಕ್ಕ ಸೀದಾ ಕಲ್ಯಾಣ್ಪುರಗೆ ಆದದ್ದು ನಮ್ಮ ಪೋಪಿನ ಅಂಚಿತ್ತಿನ ತಾದಿ. 75ನೇ ವರ್ಷನ ಆಚರಿಸೋನು ಬಣ್ಣ ಆತ ಸುಲಭದ ವಿಚಾರ ಆಯ್ತು. ಪೂರಗಲೇನು ಒಟ್ಟು ಸೇರ್ಪ ಒಂದು ನಮ್ಮ ಆಚರಣೆ ಮಲ್ಪನುಂಡತಿ ಭಾರಿ ಬಂಗದ ವಿಚಾರ. ದಾಯಿಗೆ ಬಣ್ಣಗ ಒಂಜಿ ಸಂಘ ಸಂಸ್ಥೆನ ಕಟ್ಟುನು, ಒಂಜಿ ದೇವಸ್ಥಾನ ಕಟ್ಟುನಲ್ಲ
ಮಂದಿರನ್ ಕಟ್ಟಣಲ್ಲ ಅವಿನ ದುಂಬೋರಿಸೊಂದು ಪೋರೆ ಒಂಜಿ ಸಮರ್ಥವಾಯನ ಅಂಚಿತ್ತಿನ ಆಡಳಿತ ಮಂಡಳಿ ಬೋರ್ಡ್ಗೆ ಈ ಸಲ 75ನೇ ವರ್ಷಗೂ ಮಸ್ತ್ ಅನುಭವ ಇತ್ತಿನ ಅಂಚಿತ್ತಿನ ಒಂಜಿ ಆತ ಜನಕುಲೇನು ಸೇರ್ಪೊಂದುದು ಸ್ಪೆಷಲಿ ದಾದಿ ಒಂಜಿ ಕಮಿಟಿನ ಮಲ್ದೇರು ಆ ಕಮಿಟಿದ ಒಟ್ಟಿಗೂ ನಮ್ಮ ಊರ್ತ ಜನಕುಲ್ನ ಸಹಕಾರಲ ಬೋಡು ಎಸ್ ನಮ್ಮ ವೆಂಕಟರಮಣ ದೇವಸ್ಥಾನದ ರೋಡ್ ಆದದ್ದು ಪಾಸ್ ಆದ ಪೋಂದಿಲ್ಲ ಅಂಚನೆ ಮುಲ್ಪ ಗಣಪತಿ ದೇವಸ್ಥಾನ ಉಂಡು ಮುಲ್ಪ ಗಣಪತಿ ದೇವಸ್ಥಾನದ ರೋಡ್ಗೆ ಆದ್ಲ ಮುಲ್ಪ ಪೋಲಿ ಅಲ್ಪ ಮುಲ್ತೊರ್ದು ನಿಗಿಲ್ ಪೋಯರಡ ಮುಲ್ಪ ಗಣಪತಿ ದೇವಸ್ಥಾನದ ಈ ರೋಡ್ ಪೋಯರಡ ಅಲ್ಪ ಎದುರು ಪೋನಾಗ ಒಂಜಿ ರೈಟ್ ಸೈಡ್ ನಿಗಲೆ ಬ್ರಿಡ್ಜ್ ಸಿಕ್ಕುಂಡು ಆ ಬ್ರಿಡ್ಜ್ಗೆ ಆದ್ಲ ಪೋಲಿ ಅದರ್ವೈಸ್ ನಮ್ಮ ಈ ರೋಡ್ ಉಡ್ಲ ಪೋಲಿ ನಮ್ಮ ಡೆಡ್ ಎಂಡ್ಗೆ ಬರ್ಬ ಆಲ್ಮೋಸ್ಟ್ ಕಲ್ಯಾಣಪುರದ ಡೆಡ್ ಎಂಡ್ಗೆ ಬರ್ನಾಗ ಅವ್ರದ್ದು ಒಂಚೂರು ಪಿರ ಒಂದು ನಮಕ್ ಕಲ್ಯಾಣಪುರದ ಡೆಡ್ ಎಂಡ್ ನಮಕ್ ದಾದ ತುದೆ ಸಿಕ್ಕು ನಂಚಿತ್ತಿನ ಜಾಗ ಸ್ವಲ್ಪ ಎದುರು ನಿಗಲ್ ತೋಜೊಂದುಂಡು ಸೊ ತುದೆ ಆ ತುದೆ ಹಿಡ್ದು ಒಂಚೂರು ಪಿರ ಇವಾಗ ವಿಠಲ್ ಕಾರ್ಕೇರ ರಸ್ತೆ ಓಮಲ್ಪ ಬೋರ್ಡ್ ಪಾಡ್ದೇರು ಬಬ್ಬು ಸ್ವಾಮಿ ದೇವಸ್ಥಾನ ಕಡುವಿನ ಬಾಗಿಲು ದುರ್ಗಾ ಪರಮೇಶ್ವರಿ ಮಠ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ವಿಲಾಸಂಗ ಒಂಚ ಮಸ್ತ್ ಬೋರ್ಡ್ ಉಂಡು ಸೊ ಇಂತೂ ಒಂದು ನಮ್ಮ ಬರೋಲಿ ಈ ರೋಡ್ ಹೊಡಿಸಿ ನಮ್ಮ ಉಲೈ ತಿರ್ಗ್ಯ ಪೋಯ್ ಸೊ ಭಾರಿ ಶೋಕದ ಏರಿಯಾ ಒಂದು ನಮಕ್ ಮೇನ್ಲಿ ಕುದ್ರು ಪಣ್ಣಗ ನಾಲ್ ಸುತ್ತಲ ನೀರಿಪ್ಪು ನಂಚಿತ್ತಿನ ಪ್ಲೇಸ್ ಅಂಚನೆ ಮುಲ್ಪ ರೋಡ್ ಒಂಚೂರು ಕಿನ್ಯ ರೋಡು ಟೈರ್ ಪಣ್ಣಗ ಕಂಗ್ ಬಕ್ಕ ತಾರೆ ಜಾಸ್ತಿ ಇಪ್ಪು ಕಂಗ್ ಕಮ್ಮಿ ತಾರೆ ಜಾಸ್ತಿ ಇಪ್ಪು ನಂಚಿತ್ತಿನ ಒಂಜಿ ಏರಿಯಾ ಒಂದು ಅಂಚಾದದು ನಮ್ಮ ದುಂಬದ ಟೈಮ್ದ ರೋಡಲ್ಲಿ ಒಂಚೂರು ವೈಡನ್ ಮಲ್ತೊಂದು ಮುಲ್ಪ ಒಂಜಿ ರೋಡ್ ಆತನು ಒಂಚೂರು ರೋಡ್ ಕನ್ಫ್ಯೂಸ್ ಆಂಡೆ ಐಕೋರಿಯಾಡ ಕೇಂಡೆ ಕರೆಕ್ಟ್ ರೋಡ್ ಉಡಾನ್ ಪೋಂದುಲ್ಲೆ ಸೊ ಮುಲ್ಪ ಕೊಡೊಂಜಿ ದುರ್ಗಾ ಪರಮೇಶ್ವರಿ ಮಠಲ ಉಂಡು ಆ ಮಠ ಆಯ್ಬಕ್ಕ ನಮ್ಮ ಪೋಡು ಸೊ ದುರ್ಗಾ ಪರಮೇಶ್ವರಿ ಮಠ ಆಯ್ಬಕ್ಕ ನಮಕ್ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಸಿಕ್ಕುಂಡು ಸೊ ಮುಲ್ಪ ಮಲ್ಲಜಿ ನಿಗಲಿಗೆ ದಾಲ ಟೆನ್ಷನ್ ಐಜಿ ಅಲ್ಪ ಬೋರ್ಡ್ ಪಾಡ್ದೇರು ಮುಲ್ಪ ತುಲೆ ಮುಲ್ಪ ಕೊಡೊಂಜಿ ಬೋರ್ಡ್ ಉಂಡು ಸೊ ಅಂಚಾದದು ನಿಗಲಿ ದಾಲ ಟೆನ್ಷನ್ ಐಜಿ ಸ್ವಲ್ಪ ಪೋಡು ದಾದ ಪೋಡು ಪೂರಲ ಬೋರ್ಡ್ ಉಂಡು ಅಂಚಾದದು ಈ ರೋಡ್ ಬತ್ತರಡ ಎರೆಗ್ಲ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ನಮ್ಮ 75ನೇ ವರ್ಷ ಆಚರಣೆ ಮಲ್ತೊಂದಿಪ್ಪು ನಂಚಿತ್ತಿನ ಮೋಡುಕುದ್ರದ ಧಾರ್ಮಿಕ ಕೇಂದ್ರ ಇಡಗೆ ಎರೆಗ್ಲ ಬರ್ರೆಗೆ ದಾಲ ಸಮಸ್ಯೆ ಅಪ್ಪಜಿ ಬಲೆ ಈ ರೋಡ್ ಕಂಟಿನ್ಯೂ ಪೋಯಿ ಅಲ್ಪ ಪೋದು ರೀಚ್ ಆದದು ಸೊ ಏನ ಪೂರ ಡೆವಲಪ್ಮೆಂಟ್ ಆತನು ಸೊ 75ನೇ ವರ್ಷಗೂ ಏನ ಪೂರ ಆಗಲ್ನ ಪ್ಲಾನಿಂಗ್ ದಾದುಂಡು ಸೊ ಪೂರ ಇನ್ಲ ಕೇನ್ಗ ಮುಲ್ಪ ನಮ್ಮ ಲೆಫ್ಟ್ಗೆ ಬೋರ್ಡು ಎಸ್ ಮುಲ್ಪ ಲೆಫ್ಟ್ಗೆ ಸೊ ರೂಟ್ ಪೂರ ಕರೆಕ್ಟ್ ತೂವನ್ಲೆ ಏನಕ್ಕೆ ಪಣ್ಣ ನನ್ನ ಫಂಕ್ಷನ್ ನಿಗಲೆ ಬರ್ರೆಗೆ ಪಣ್ಣು ಅಂಚನೆ ಲೋಕಲ್ದಾಗಲಿಗೆ ಆಲ್ಮೋಸ್ಟ್ ಪೂರಾಗಲೇ ಗೊತ್ತಿಪ್ಪು ನೀರಾಂಡಲ್ಲ ದೂರದಾಗಲಿ ಬರ್ಪಾರು ಪಂಡದಿತ್ತಂಡ ಖಂಡಿತವಾದ್ಲ ಬರೋಲಿ ಸೊ ಇತಿಹಾಸ ಪ್ರಸಿದ್ಧವಾಯಿ ನಂಚಿತ್ತಿನ ಕಾರಣಿಕ ಕ್ಷೇತ್ರಗಳು ಒಂದಲ ಒಂಜಿ ಮುಲ್ಪ ಎಂಕಲಿಸಿ ದುರ್ಗಾ ಪರಮೇಶ್ವರಿ ಮಠ ತಡೆಗೆ ಬತ್ತಿ ಬಕ್ಕ ಮುಲ್ ರೈಟ್ಗೆ ಪೂರೆ ಬಂಡೆ ರೈಟ್ಗೆ ಪೋದುದು ಗಂಟೆ ಮೂಜಾರೆ ಪಂಡ 4 ಗಂಟೆಗೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಬಂತೇರು ಸೊ ಎಕ್ಸಾಕ್ಟ್ ಟೈಮ್ಗೆ ರೀಚ್ ಆಗೊಂದಿಲ್ಲ ನಮ್ಮ ಅಂತ ಬರ್ತು ಬೇಗ ಬರ್ರೆ ಅಂಡೇರು ಸೊ ಬೇಗನೆ ರೀಚ್ ಆಗೊಂದಿಲ್ಲ ರೋಡ್ ಪೂರ ಬಾರಿ ಶೋಕ್ ಮಲ್ದೇರು ಒಂದು ಐಕೆ ಬೋಡಾಯಿನ ಅಂಚಿತ್ತಿನ ಪಾರ್ಕಿಂಗ್ ಅದೊಂದು ಗೊತ್ತಿಜಿ ಸೊ ಬೋಡಾಯಿನ ಆತ ಪಾರ್ಕಿಂಗ್ ವ್ಯವಸ್ಥೆ ದುರ್ಗಾ ಪರಮೇಶ್ವರಿ ಮಠದಲ್ಲ ಒಟುಡಿಪ್ಪು ಸೊ ಬಾರಿ ಶೋಕದ ಏರಿಯನ್ ರೆಡಿ ಮಲ್ದೇರು ಆಲ್ಮೋಸ್ಟ್ ನಮ್ಮ ಕೈತಲ್ ಬತ್ತ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಎಸ್ ಒಂದುವೆ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಬಾರಿ ಶೋಕುಡು ರೆಡಿಯಾ ಒಂದುಂಡು ಸತೂಲೆ ಕರೆಕ್ಟ್ ಆದದು ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಪೇಂಟಿಂಗ್ ವರ್ಕ್ ಬಕ್ಕ ಏನ ಟಚ್ ಅಪ್ ವರ್ಕ್ ಉಂಡು ಫೈನಲ್ ವರ್ಕ್ ಆ ಒಂದುಂಡು
ಎಸ್ ಫೈನಲಿ ನಿಖಲ್ ಮಾತಗಲ್ಲ ರೋಡ್ ಅಂತೂ ಯಾರು ರೀಚ್ ಆತ ದುರ್ಗಾ ಪರಮೇಶ್ವರಿ ಭಜನ ಮಂದಿರ ಮೂಡು ಕುದುರುಗು. ಸೊ ದಾದ ಇನ್ನು ಕಾರ್ಯಕ್ರಮ ಆಪುಣು ದಾದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅವರಿಗೆ ಉಂಡಂಚಿನ ಕೈತಲ್ ನಾರಾಯಣ ಗುರು ಸಬ್ಬಭವನ ಕಿನ್ನೆ ಮಟ್ಟದ ಒಂದು ಸಬ್ಬಭವನ ಉಂಡು ಅಗಲ ದುಂಬುದ ಪ್ಲ್ಯಾನ್ ದಾದ ಅವನ್ ಪೂರ್ವನ್ಕೆ ಏನು ಹಂಚಿದೆ ಹೊರತು. ಸೊ 75ನೇ ವರ್ಷದ ಸಮಾರಂಭಲ ಬಾರಿ ಶೋಕಡ ಅವರಿಗೊಂಡು ಐತ ಪ್ಲಾನಿಂಗ್ ದಾದ ಪೂರ್ವನ್ಕೆ ಎನ್ಗ ಬಲೆ. ಮಠದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರ ನೆನಪನ್ನು ಊರು ಕಾಕಂಬರ್ಕಿನ ಚಿತ್ತನ ಒಪ್ಪದಿಯಲ್ಲ ಎಂಬುದು ಒಂದು ಸಾವಿರ ಬಾರಿ ದೈವಪೂರ್ವಕೊಂಡ ಮನವರಿಕೆ ಮಾಡಿಕೊಂಡು ಅಂಚೆನೆ ಕೊರಗಜ್ಜೆ ಕಟ್ಟಿದ ಕೊರಗಜ್ಜೆ ದೇವಲ್ಲ ನೆನಪು ಮಾಡಿಕೊಂಡು ಅಂಚೆನೆ ನಮ್ಮ ಕುಲ ದೇವರಾಯನ ಚಂದ್ರನ ಪಾದಕನಾಗಿದ್ದು ಕೈ ಮುಗಿದು ಸ್ವಾಮಿ ಗಣಪತಿ, ಸ್ವಾಮಿ ದುರ್ಗಾ ಪರಮೇಶ್ವರಿ, ಸ್ವಾಮಿ ಸತ್ಯನಾರಾಯಣ ದೇವರು, ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ನಾರಾಯಣ ದೇವರು ಧಾನ್ಯವಾಗಿ ಇದ್ದದಿನ ಟೈಟ್ಲು ಎಂಕಲ್ನ ಹಿರಿಯರ್ನಾಗಲು ಈ ಒಂದು ಊರು 75 ವರ್ಷಕ್ಕಿರೋರು ಎಂಕಿ ಕೀರ್ತನೆ ಪಡೆದು ಧ್ಯಾನ ಮಾಡ್ತಿದ್ದು ಒಂದು ಮಂಡಳಿ ಸ್ಥಾಪನೆ ಮಾಡ್ತಿದ್ದಲ್ಲ ಆ ಪ್ರಕಾರವಾದ ಆ 75 ವರ್ಷದ್ದು ಇನಿ ಮುಟ್ಟ ನಮ್ಮ ಈ ಒಂದು ಮಂದಿರವು 75 ವರ್ಷ ಸಂದಾಯ ಇಂಕಿಲ ನಡ್ಕೊಂಡು ಬರ್ತಿಲಕ್ಕ ಅಂತ ಹೇಳಿದರೆ ಆ ಹುಟ್ಟುನ ಬಗ್ಗೆ ಯೋಚನೆ ಬರಬಾರ್ದು. ಯೋಚನೆರಾದ ನನ್ನ ಅಮೃತಮ ಸಮಲ್ಪುರು 75 ವರ್ಷದ ಐಕನಿಕೆಯಲ್ಲಿ ವಾತಾವರಣ ಕಾರ್ಯಕ್ರಮ ನಡೆದಿದೆ. ದಾದಮಾದ ಹೋರಾಟ ಮಂದಿರವೆಲ್ಲ ಹುಡುಗ ಮಾತ್ರ ತೆಗೆದುಕೊಳ್ಳುವುದು ಏಕೆ ಮುಡುಗಿ ಅಮೃತ ಮಹೋತ್ಸವ ಮಲ್ಪುಡುವುದು ಉತ್ಸವ ತೋಜುವುದು ನಿರ್ಧಾರ ಬರ್ತಂದು ಅವೇ ರೀತಿ ಚಂಡಿಗೋಮ ದೇವನ ಒಂಜಿ ಪಾದವು ಚಂಡಿಗೋಮಲ್ಲ ಹೋಗುದು ದೇವನ ಮಾತಿ ಕೆಲಸ ಕೂಡಿಕೊಂಡು ಮಾತ ಉದ್ದಕ್ಕೆ ಸೇರಿದ ನಿರ್ಧಾರ ಹೊಂದಿದ್ದೇವೆ. ಆ ಪ್ರಕಾರವಾಗಿ ಅವೇನ ನಾಲ್ಕು ಒಂದು ತೆರೆಗೋಡು ನಾಡ ಎಂಕಲ ಆಮಂತ್ರಣ ಪತ್ರಿಕೆಯನ್ನು ಮುಗಿ ಮುದ್ರಣ ಮಾಡುತ್ತಿಲ್ಲ. ಆ ಮುದ್ರಣೆ ಪ್ರಸಾರ ಮಾಡಿಕೊಡು ಊರಿಗೂ ಹೊರವರಿಗೂ ಪರದೇಶಕ್ಕೆ ಮಾತ್ರ ತಿರುಗುವುದಕ್ಕೆ ನಿರ್ದೇಶಕರವಾದ ಈ ದಿನೊಟ್ಟಿಗೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಾಡಿಕೊಂಡು ನಿರ್ಧಾರ ಮಾಡುವ ಪ್ರಕಾರವಾದ ಸ್ವಾಮಿ ದೇವತೆಗಳು ಪ್ರಾರ್ಥನೆ ಒತ್ತುವಿನಿ ಇನಿ ಒಂಜಿ ಶುಭಗಳಿಗೆ ಆ ಅಮೃತ ಮಹೋತ್ಸವದ ಆ ಒಂಜಿ ಆಮಂತ್ರಣ ಪತ್ರಿಕೆನ ಬಿಡುಗಡೆ ಮಾಡ್ಕೊಂಡು ವೇದಿಕೆ ಗಳಿಗಡೆ ವೇದಿಸಿ ಕಡಿಮೆ ಇರ್ತಿಲ್ಲ. ಈಗ ಲಾಲಿಯಲ್ಲಿ ಒಂದು ಎಡ್ಡೆ ರೀತಿಗೆ ಇಂಥ ದಿನ ಒಂದು ಕಾರ್ಯಕ್ರಮ ನಡೆದುಕೊಂಡು ಅಂಚೆನೆ ಈ ತಿಂಗಳ ಆಪಿನ ಚಿತ್ತನ 27 ಶನಿವಾರ 29 ಆದಿತ್ಯವಾರ 27 ಆದಿತ್ಯವಾರ ಆಪಿನ ಚಿತ್ತನ ಪ್ರತಿಯೊಂದು ಕಾರ್ಯಕ್ರಮ ವಿಚಾರಣೆ ಮಾಡಿ ನಡ್ಕೊಂಡು ಒವೇ ರೀತಿ ಕುಂದುಕೊಂಡ ದೋಷ ಹೆಚ್ಚಿಗೆ ಎಡ್ಡೆ ನಡ್ಕೊಂಡು ಭಕ್ತರಿಗೆ ಮಾಡಿನ ಕೀರ್ತಿ ನೀವು ಕೊಂಡು ಪಡೆದು ಮಾತ್ರ ಪ್ರಾರ್ಥನೆ ಆತನ ಸ್ವೀಕಾರ ಮಾಡುವುದು ಸಹಕಾರ ಕೊಡ್ಕೊಂಡು ಏನುವುದಿಲ್ಲ. ಈ ಭಜನಾ ಮಂದಿರ ನಮ್ಮ ಹಿರಿಯರಿಗೆ ಪ್ರಾರಂಭ ಮಾಡ್ತಿದ್ದು ಹೆಚ್ಚ ಮಾತ ಹಿರಿಯರಿಗೆ ನಡ್ಕೊಂಡು ಬರ್ತಿದ್ದು ಅವೇ ರೀತಿ ಇಂಕಲ ಅವೇನು ನಡ್ಕೊಂಡು ಬರೋದಿಲ್ಲ. ಈ ಕೊಟ್ಟರು ನಮ್ಮ ಅಮೃತ ಮಹೋತ್ಸವ ನಾವು ಮಾತೆಲ್ಲ ತಯಾರಾಗೋದಿಲ್ಲ.
ಈ ಒಂದು ದಿನಕ್ಕೂ ಮಾತೆಲ್ಲ ಹರ್ಷ ಮಾತೆಲ್ಲ ಸಂತೋಷದ ದಿನ, ಸಂತೋಷದ ಗೆಳೆಗೆ ಪಡೆದು ಇಂಥ ದಿನಕ್ಕೂ ಈ ಆಮಂತ್ರಣ ಪತ್ರಿಕೆ ಅಂಚೆನೆ ಸೇವಾ ಕಚೇರಿಯ ಉದ್ಘಾಟನೆ ಮಾಡಿಕೊಳ್ಳುವುದು ಇಂಥ ಕಾರ್ಯಕ್ರಮಗಳು ನಮ್ಮ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಕ್ಕಳಿಗೆ ನಮ್ಮ ಶ್ರೀಯುತ ನಮ್ಮ ಆತ್ಮೀಯ ಚೇತನ ಜನಾರ್ದನ ತೋರಿಸಿದರು ವೇದಿಕೆ ಬರ್ತಿದ್ದು ಇವರ ಮಾತಿನ ಪರವಾಗಿ ಕರೆದು ಸ್ವಾಗತಿಸುವುದಿಲ್ಲ ಅಂತೆಯೇ ಏಕಗೋಟಿ ನಮ್ಮ ಹಿರಿಯರ ಅಂಚಿನ ನಮ್ಮ ಈ ಮುಸ್ಲಿಮರು ಹಲವಾರು ವರ್ಷಗಳು ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸುವುದು ಈ ತಮ್ಮನ್ನು ಅಭಿವೃದ್ಧಿ ಹೊಂದಿನ ಏಕಗೋಟಿ ಎಲ್ಲ ಈ ಸಂದರ್ಭದಲ್ಲಿ ಕರೆಯನ್ನು ಸ್ವಾಗತ ಮಾಡುವುದಿಲ್ಲ. ನಮ್ಮ ಅಮೃತ ಮಹೋತ್ಸವದ ಅಧ್ಯಕ್ಷರಾದ ಕಿಶೋರ್ ಕುಮಾರ್ ಗುಬ್ಬರನ್ನ ಬೆಲೆಯಿಸಲು ನಮ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ಸಾನ್ನಿಧ್ಯ ಶಕ್ತಿ ನಾರಾಯಣ ಸ್ವಾಮಿಗಳ ನೆರವೇರಿಕೆ ಮಾಡುವುದು. ಒಂದು ನಿಮಿಷ ಅಂಜನೆ ಅಂಚಿರಂತಲೇ ಸೇರ್ಲ ನೀವು ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರದ ಅಮೃತ ಮಹೋತ್ಸವ ಕಾರ್ಯಕ್ರಮದ ಕುಸ್ತಿಲ್ದುಲ್ಲ ಇನ್ನು ಪ್ರಥಮವಾಗಿ ಈ ಅಮೃತ ಮಹೋತ್ಸವದ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮ ಯಾನ್ ಪುದರ್ ಪಂಡ್ರೆ ಬೋಂಡ ಮಸ್ತ್ ಉದ್ದಾಪದು ಅಂದರೆ ಎನ್ನೆಲ್ಲ ಪುದರ್ ಮಾಡ್ತಿದ್ವಿ ವೇದಿಕೆ ಇಟ್ಟಿನ ಮಾತ ಗೌರವಾಂತ ನಮ್ಮ ಊರದ ಅತಿಥಿ ವರಿಯ ಇದು ಬಂದಿರುತ್ತೆ ಅತಿಥಿ ವರಿಯರೇ ಅಂದರೆ ಈ ಒಂದು ಸಂಸ್ಥೆದ ಅಧ್ಯಕ್ಷರೇ ಈ ವೇದಿಕೆಯ ದುಂಬ ದಿಕ್ಕಲು ಸೇರಿದಂತೆ ಎನ್ನ ಮಾತ ಸಹೋದರ ಹೆಚ್ಚಿ ಪಾತ್ರ ಎಲ್ಲರಿಗೂ ಪಾತ್ರ ಈಗ ಅಮೃತ ಮಹೋತ್ಸವ ಕಾರ್ಯಕ್ರಮ ಪಾತ್ರ ಇದು ಸಾಂಕೇತಿಕವಾದ ಪಾತ್ರ ಮುಗಿಸ್ತೋಣ ಭಾರಿ ಸಂತೋಷದ ವಿಷಯ. ಒಂದು ಸಂಸ್ಥೆ ಈ ಮೂಡುಕುದ ನಂತರ ಒಂದು ಹಳ್ಳಿ ತೀರಾ ರಿಮೋಟ್ ಕಂಟ್ರೋಲ್ ಏರಿಯಾ ಉಂಟು ಅದು ಪೂರ ಒಂದು ಸಂಪರ್ಕದ ನಂತರ ಒಂದು ದೀಪ ರೀತಿಯ ಒಂದು ಮೂಡುಕುದ ಹಳ್ಳಿ ಒಂದು ಸಂಸ್ಥೆ 75 ವರ್ಷ ಆರು ಪಡ್ತದೇ ಒಂದು ಸಂತೋಷದ ವಿಷಯ. ಈಗಿನ ಇನ್ನು ಪ್ರಾರಂಭ ಮಾಡಿದಾಗ ಇದು ಮಲ್ಲ ಪ್ರಾರಂಭ ಮಾಡಬೇಕು. ಈಗ 75 ವರ್ಷಗಳು ದುಂಬು ದೇವರ ಭಯವೇ ಜ್ಞಾನದ ಆರಂಭ ಮಾಡಿದ ಆ ಒಂದು ಪರಿಜ್ಞಾನವನ್ನು ದೀವಂತು ನಾರಾಯಣ ಗುರುಸ್ವಾಮಿನ ಆ ಒಂದು ಪರಿಜ್ಞಾನವನ್ನು ದೀಗಿ ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಈ ಸಂಘಟನೆಯಿಂದ ಬಲಯುತರಾಗಿರುವ ನಾರಾಯಣ ಗುರುಸ್ವಾಮಿ ಯಾವ ಶತಮಾನದ ಪಿರವಳು ಪಂಚರ ಆ ವಿಚಾರವನ್ನು ದುಮ್ಮದಿಕ್ಕಿ ಒಂದು 75 ವರ್ಷ ಪಿರವಳು ಹಿರಿಯರು ಈ ಸಂಸ್ಥೆ ಸಾಕು ನಗಲಿ ಈಗಲೇ 1000 ಪ್ರಣಾಮವನ್ನು ಈ ಸಂದರ್ಭ ನೋಡಿಲ್ಲ ಭಾರಿ ಸಂತೋಷ ಆಗ್ಬೋದು. ಇದೀಗ ಈತಿಗಿನ್ನ ಜಯಕನ್ನಡಕ್ಕೆ ಜಯಕನ್ನಡ ಈತ ಏಕೆ ಇಲ್ಲಿ ಹೊಡಿಲಿಲ್ಲ ಮೂಡುವುದಿಲ್ಲ ಯಾರು ಒಂದು ಕಾಡು ಪದಕರ 100 ಚಿಲ್ಲರು ಇಲ್ಲುತ್ತದೆ ಇದೇ ಎತ್ತುವುದು ಜಯಕನ್ನಡ ಗೊತ್ತಿದ್ದಕ್ಕ ಎರಡೆಲ್ಲ ಗೊತ್ತಿತ್ತು. ಜಯಕನ್ನಡಕ್ಕೆ ಜಯಕನ್ನಡ 54 ಇಲ್ಲಿ ಉಂಟು ಬಹುಶಃ ಕಡಿಮೆ ಕಡಿಮೆ ಆವನ್ನು ಆಗ ಈ 54 ಇಲ್ಲದಲ್ಲಿ ಈ 54 ಜಾಸ್ತಿ ಜನ ಬರ್ತದೆ. ಈ ಕಾರ್ಯಕ್ರಮವು ಸಾಕ್ಷೀಭೂತರಾಯಿನ ಆ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಿನ ಅನುಗ್ರಹ ಪಡೆಯಲ್ಲಿ ಅಮೃತ ಮಹೋತ್ಸವ ಪಟ್ಟ 75 ವರ್ಷ 75 ವರ್ಷದ ಪಿರವಳು ನಮ್ಮ ಹಿರಿಯರ ಒಂದು ಉದ್ದೇಶದಿ ಸಂಘಟನೆ ಕೊಡು ಆ ಸಂಘಟನೆ ಮೂಲಕ ಇದರಲ್ಲಿ ಗಟ್ಟಿ ಅವರಂತ ಆ ಉದ್ದೇಶದಿ ಸಂಘಟನೆ ವಿಶೇಷವಾದ ಒಂದು ದೇವರನ್ನ ಎರಿಗೆ ದೇವರನ್ನ ಭಯ ಮಾಡಿದರೆ ಅದರಲ್ಲಿ ಹಿರಿಯರನ್ನ ಭಯಪಡು ಈ ದೈವದೇವರನ್ನ ಭಯಪಡು ಪೂರ್ಣದಿಂದ ಭಯಪಡು ದೇವರ ಭಯವೇ ಜ್ಞಾನದ ಆರಂಭ. ಒಂದು ವ್ಯಕ್ತಿಗೆ ದೇವರ ಉಲ್ಲೇಖವನ್ನು ನಂಬುದು ಆ ದೇವರ ಬಗ್ಗೆ ಕೋಣಿ ಇರ್ತಲ್ಲ ಪೂರ. ಸೊ ಆ ಒಂದು ದೃಷ್ಟಿಕೋನದಿಂದ ಭಜನೆ ಮೂಲಕ ಸಂಘಟನೆ ಮಾಡಿಕೊಳ್ಳುವಂಥ ದೃಷ್ಟಿಕೋನ ಇಲ್ಲಿ ನಮ್ಮ ಮುಲ್ಪಪುರ ಭಾರಿ ಕಡಿಮೆ ಆಡ ಪಡ್ಡಾಯ ಪೋಯಣ ಕೋಡಿ ಬೆಂಗಳೂರು ಬಸ್ಸಿನ ಮಲ್ಪದ ಆ ಕೊಡಿ ಮುಟ್ಲ 6 ಗಂಟೆಗೆ ಪ್ರತಿ ಏತು ಭಜನಾ ಮಂದಿರದಲ್ಲಿ ಗೊತ್ತಾಯ್ತು ಆಣ ಸುಸ್ರಾವೇನ 6 ಗಂಟೆ ಸ್ಟಾರ್ಟ್ ಮಾಡ್ತಾರೆ 1 ಗಂಟೆ ಮುಟ್ಟ ಅವನಿಗೆ ಆ ಭಜನದ ಆ ದೇವರ ಸ್ಮರಣೆಯನ್ನು ನೋಡಲಿಕ್ಕೆ ಅವನಿಗೆ ಬಹಳ ಭಾರಿ ಒಂದು ಸಂತೋಷದ ವಿಷಯ. ಅಂಚಾಲದಲ್ಲಿ ಆ ದೇವರನ್ನ ಪೋಡಿಯಲ್ಲಿ ಆ ಕಡಲನ್ನು ಬಂತು ಕರಾವಳಿಯ ಪೂರ ದಿಕ್ಕು ಬಿಡ್ತದೆ. ಅದೇ ಪ್ರತಿಯೊಂದು ಏರಿಯಾ ಆ ಸುನಾಮಿ ಆಯ್ವು ಎಂದು ಬರೋದು ಬಟ್ ನಮ್ಮ ಸುನಾಮಿ ಕಡಲ ಬದಿಗೆ ಬೈದಿ ನಮ್ಮ ತುದೆ ಬಂದ ದಿಕ್ಕು ಬೈದು ನೋಡಿ ಒಂದ್ಸಲ ಅತ್ತ ಶೋಭಕ
ಸುದಟ್ ಅಂತ ಬಿತ್ತು ಬೈದ್ಲಕ್ಕ ತೋಜೋಡು. ಸೊ ಆಂಡ ಆ ದೇವರ ಪೋಡಿಗೆಗೆ ಸಮುದ್ರ ರಾಜ್ಯದ ಪೋಡಿದೆ ಅಂಚದು ಪ್ರತಿಯೊಂದಿಗಳ ದೇವರ ಭಯ ಮೂಡುವಂಥ ದೃಷ್ಟಿಕೋನಗಳು ಈ ಭಜನಾ ಮಂದಿರ ಪ್ರಾರಂಭ ಮಂದಿರ ಇನ್ನು 75 ವರ್ಷದ ಕಾರ್ಯಕ್ರಮ ಮಂದಿರ ಒಂದು ಕಿವಿ ಮಾತು ಇನಿ ಅಧ್ಯಕ್ಷರು ನಮ್ಮ ದಾಮೋದರ ಅಧ್ಯಕ್ಷರು ಒರಿಯೇ ಅಂತ ಮಲ್ಪಡೆ ದೇಗಿನ ಪ್ರತಿ ಒರಿಲ 75 ವರ್ಷದ ಆ ಒಂದು ಅಮೃತ ಮಹೋತ್ಸವ ಎಡ ರೀತಿ ಆವಡ್ಡ ಕಿಶೋರ್ ಕುಮಾರ್ ಸಂಘದ ಅಧ್ಯಕ್ಷರು ಅಂದ್ರೆ ಗಟ್ಟಿ ಜನಪದ ಅಂತಾರೆ ಮಾತಾಡಿ ಕಿಶೋರ್ ಮಗ ನಮ್ಮ ದಾಮೋದರ ಇರುವೆಲ್ಲ ಪಡೆ ಏಜನ ಪ್ರತಿ ಒರಿಯಗಳ ಮೂಲ ಪೂಜೆಗಳಿಗೆ ಬರಂದಿನಗಳಿಗೆ ಬರ್ಪಿನಗಳಿಗೆ ಪ್ರತಿ ಒರಿಯಗಳ ಜವಾಬ್ದಾರಿಯಿಂದ ಕೇಂದ್ರ ಆ 75ನೇ ವರ್ಷದ ಆ ಒಂದು ಕಾರ್ಯಕ್ರಮವನ್ನು ನಮ್ಮ ಹಿರಿಯರು ಏನು ನಂಗೆ ಅಡಿಪಾಯಿ ಪಾಡಿಗೆ ಹೋಗ್ತಾರ ಅವ್ರು ರೀತಿ ಎಡ್ಡ ರೀತಿ ಮಲ್ಕೊಡು ಅಂತ ಅದಕ್ಕೆ ಏನೊಂದಿಲ್ಲ ವಿಶೇಷವಾದ ನಿಮ್ಗೆ ಸಂತೋಷ ಬಂಡ ನಾನು ಶೋಭಕ್ಕೆ ಒಂದು ವಾಟ್ಸಪ್ ಕೊಡ್ತೀವಿ ಒಂದು ಗ್ರೂಪ್ಡು ಯಾಪಡಿಗೆ ಒಟ್ಟುವರೆಗ 100 ಜನ ಕೊಂಚ ಒಟ್ಟಾಗ್ತಾರೆ ಏನು ಕೂತುಂಡು 10 ಜನ ಉಳ್ಳರಗೆ ಅಂತೆ ಶೋಭಕ್ಕಡ 100 ಜನ ವಾಟ್ಸಪ್ ಗ್ರೂಪ್ಡು 100 ಜನ ಪುಂಜ ಹೋಗ್ತಾರೆ ಅದೇ ವರ್ಜಕ ಏನು ಕೇಳಿ ಗೀತು ಜನ ಉಲ್ಲರ ಮಾರ್ರೆ ಏನು ಬಹುಶಃ 74 ಇಸಿಡಿಂಚಿ ಏನು ರಾಜಕಾರಣ ಪ್ರಾರಂಭ ಅಂದರೆ ಮುಲ್ಪ ಏನು ಸುರು ಓಟು ಸುಮ್ಮನೆ ಕುದುರು 5 ಸರಿ ಈ ಓಟುಡು ಭಿನ್ನಾಯ ಈ ಕುದುರದ ಈ ಜನಕುಲ್ನ ಈ ದೇವಿನ ಅನುಗ್ರಹಗಳು ಅವೇನು ಆತ ನಿಂಗೆ ಇದಕ್ಕೆ ನೆನಪುಂಡು ಅಂಚಾದ ಮುಲ್ಪ ಈನಿಕಲೇ ಪೋರ ಓ ಕಾರ್ಯಕ್ರಮ ಬಂದ ನಮ್ಮ ಗಂಗಾಧರ ಇರ್ತದೆ ಭಾಳ ಆತ್ಮೀಯ ಸ್ನೇಹಿತರೆ ಅದನ್ನ ಪಪ್ಪ ಇದು ಪ್ರತಾಪ್ ಕೋಟ್ಯಾಂಡ್ರು ಮೋನಪ್ಪ ಸುವರ್ಣರು ಬಂಗೇರು ಎಸ್.ಎ. ಬಂಗೇರು ಜನಾರ್ದನ ಕೋಟ್ಯಾಂಡ್ರು ಈ 4 ಜನ ಹಿಂಗೆ ಸುರುಂಡು ಬೈದಂತ ವಿಷಯ ಮೂಲೆ ಬತ್ತುಕೊಳ್ಳು ಗಣೇಶರೇ ಕಲ್ಪೌಂಡು ಪಾರ್ಟರ್ಲೆ ಪಡಂದಿಲ್ಲ ಏನ ಪಾರ್ಟರ್ ನಂದು ಆಲೋಚನೆ ಮಾಡ್ತಂದಿಲ್ಲ ನಿಜವಾದ ನಮ್ಮ ದುಂಬುದಾಗಲಿ ಕಷ್ಟನು ಮಸ್ತ್ ಕಷ್ಟ ಬಹುದೇರು ಅವೇನು ಎಂಗ್ಲಿತ್ತೆ ಖುಷಿ ಇಟ್ಟು ವಿಜೃಂಭಣೆಡು ಅವೇನು ಮಲ್ಪೋಡು ಅಂದು ನಮ್ಮ ಮಾತೆಲ್ಲ ಏನಂದಿಲ್ಲ ಅವೇ ರೀತಿ ದುಂಬು ವಾಡಡ್ ಮಾತ ದಾದಿಲ ಇಜ್ಜಿ ರೋಡ್ಲ ಇಜ್ಜಿ ಅಂಚಿನ ಪರಿಸ್ಥಿತಿಡು ಆಗಲಿ ಏತ್ ಕಷ್ಟಡು ಪ್ರತಿ ಒಂಜಿ ಆ ಕುಣಿಟು ಮತ್ತು ಪಸಂಬತ್ತದು ನಮ್ಮ ಹಿರಿಯರು ಮಲ್ತಿನ ಕಷ್ಟನು ಎಂಕ್ಲಿತ್ತೆ ಅವೇನು ಒಂದು ಎಡ್ಡೆ ಮಲ್ತೊಂದು ಪೋಯಿ ಬಕ ಖುಷಿ ಇಟ್ಟು ಮಾತೆಲ್ಲ ಒಗ್ಗಟ್ಟು ಅವು ಇಂಪಾರ್ಟೆಂಟ್ ದೇವಣ್ಣ ಮಾತೆಲ್ಲ ಒಗ್ಗಟ್ಟು ಮಾತನ್ನ ಮನಸ್ಸು ಒಂಜೇ ಇತ್ತದು ಏನ ತಪ್ಪು ಒಪ್ಪು ಇತ್ತಂಡೆಲ್ಲ ಒರಿಯಗೊರಿ ಪಣ್ಣೊಂದು ಅಂಚತ್ತು ಇಂಚಂದು ಪಂಡದು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮವನ್ನು ಎಡ್ಡೆ ರೀತಿಡು ಮಲ್ಪುಗ ಪಂಡದು ಎಣ್ಣೆ ರಡ್ಡು ಪಾತ್ರೆಯನ್ನು ಮುಗಿತಾವೆ. ಪ್ರಪ್ರಥಮವಾದ ನಮ್ಮ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ನಿನ್ನೆ ತಂದು ಈಗ ನಮ್ಮ ಬುಡಾಯಿ ಕುದುರ್ದ ಏರುಲ್ಲರ ನಮ್ಮ ಅಚ್ಪತ್ತೈನು ಇಲ್ಲದ ಸದಸ್ಯರು ಬಕ ನಮ್ಮ ಸಂಬಂಧಪಟ್ಟ ದಿನಗಳಲ್ಲಿ ಪೂರತುವನಗೆ ಏತು ಖುಷಿಯ ಒಂದೊಂದು ಬಂದಾಗ ಒಂಜಿ ನಮ್ಮ ಒಗ್ಗಟ್ಟದ ಮಂತ್ರ ಒಂಚೊಂಡು ಬಂದಾಗ ಒಂದು ಇನಿತುವುದು ನಮ್ಮ ಸತ್ಯವಂತ ಭಾರಿ ಖುಷಿ ಅವರು ಭಾರಿ ಖುಷಿ ಬಂದ ಭಾರಿ ಖುಷಿ ಒಂದು ಐಟ ಭಿನ್ನ ಪಾತಿರಿ ಉಂಡೆ ಪಾತಿರಿ ಅಂಚೆ ಪಾತಿರಿ ಇಂಚೆ ಪಾತಿರಿ ಓಲಬಡ್ಕಿ ಇನಿತದ ನೋಡು ನಮ್ಮ ಏನ ಮಲ್ತೊಂದುಲ್ಲನ ಏರು ಇದಾಡುಲ್ಲ ಅದು ನಮ್ಮೊಟ್ಟು ಶಿವರಮ್ಮನ ಚಿತ್ರ ಬೇಲೆ ಮಲ್ತೊಂಬೇರು ಬಂಕನೆ ಅಂತ ವಿಶ್ವಾಸ ಉಂಟು ಎರಡು ದೂರ ಇತ್ತಿನ ನಾಡಲ್ಲ ನಮ್ಮೊಟ್ಟು ಶಿವರಂಬೇರು ದಯಪಡ ನಮ್ಮ ಹಿರಿಯರು ಆ ಕಾಲಘಟ್ಟೋಡು ಆ ಬೊಲ್ಲದ ಟೈಮು ಬಂದಾಗ ಬೊಲ್ಲ ನಂಗೆ ಗೊತ್ತು ನಂಗೆ ಮುಂದೆ ಉರುಟುಕು ಬಲಿದ್ದೀನಿ ಬೊಲ್ಲ ಬಂಡ ಇಂಚ 7 ದಿನ ಬೊಲ್ಲ ಬರದಿತ್ತು ಮುಡಾಯಿಗೆ ಸಾಲಿಗೆ ರಜೆ ಬಂದಾಗ ಬೊಲ್ಲ ಬಂದಾಗ ನಿಂಗೆ ಭಾರಿ ವಿಷಯ ಅಂಚಿತ್ತಿನ ಬೊಲ್ಲದಾಗ ಗೂರುಡೆ ಪುಟ್ಟು ದಿನದಲ್ಲಿ ನಿಂತಿದ್ದು ಈ ಭಜನೆ ಮಂತ್ರ ಮಲ್ಪಟ್ಟು ನಮ್ಮ ಹಿರಿಯರು ಏತು ಬಂದ ಬೈದು ಕೇರು ಅಂಚಾದಿಪ್ಪನಗ ಈನಿತ ದಿನೊಟ್ಟು ಈತ ಮಲ್ಲ ನಮ್ಮ ಪೂರಗಳು ಬಂದ್ಪಿನಿ ಮಾತೆಲ್ಲ ಬಂದ್ಪಿನಿ ಈಗ ಮುಡಾಯಕ್ಕೆ ದೂರದಾಗ ಈತ ಮಲ್ಲ ಭಜನಾ ಮಂದಿರ ಕಟ್ಟಿದಾರೆ 75 ಲಕ್ಷ ರೂಪಾಯಿ ನಿಗಲು ಈತಿಯಲ್ಲಿ ಮೂರು ಎಂಚ ಒಗ್ಗಟ್ಟಾದಿ ಎಂಚ ಕ್ರೋಢೀಕರಣ ಮಾಡ್ತಾರೆ ಬಂದ್ಪಿದ್ರು ಕಂಡಕ ಅವೆಲ್ಲ ಒಗ್ಗಟ್ಟಿದ ಒಂಜಿ ಪ್ರತೀಕರಣದಿ ಅನ್ಬಂದ್ಪಿನಿ ಅಂಚನೀಗ 75 ವರ್ಷದ ಈ ಅಮೃತ ಮಹೋತ್ಸವ ಅಲ್ಲ ಆ ಜೀರ್ಣೋದ್ಧಾರ ಎಂಚ ಆತನ ಆತೇ ಉತ್ಸವಡು ಅಂಚನೆ ಒಂಜಿ ಬರ ಗೌಜಿ ಗದ್ದಲ ಆಡೋ ಅನ್ಪಿನ ಒಂಜಿ ನೆಲೆಟು ನಮ್ಮ ಪಿದಾಡ್ದ ಆ ಪಿದಾಡ್ದಿನ ನೆಲೆಟು ನಮ್ಮ ಇಂಚ ಪಿದಾಡ್ದ ಅಂಚನೆ ಎಂಡವನಗಳ ಆ ಖುಷಿಟ್ಟು ಗೌಜಿಡು ಗದ್ದಲೋಡೆ ಆವಡು ಅನ್ಪಿನ ಎಂಕನ್ ಒಂಜಿ ಮನಸಾರ ಏನು ಅನ್ಪೇರು ಒಂಜಿ ಚಿಂತನೆ ಉಂಡು ಆಯ್ಕೆ ಪೂರಾಗಿಲ್ಲ ನಮ್ಮ ಒಟ್ಟಾದ
ನಮ್ಮ ಇಂಚನೆ ಮುಂದುವರಿಗ ಶೋಭಕ್ಕ ಪನ್ಲೆಕ್ಕ ಮಾತೆರ್ಲ ಒಟ್ಟಾದ ಪೊರ್ಲುಡು ಮುಂದುವರ್ಸೋ ಪೋಕ ಬಂದದ್ದು ಅಂಚಿನ ಬುದ್ಧಿ ಆ ಉಲಯದ ಅಪ್ಪೆ ನಂಗೆ ಹೊರಡ ಪಣದು ಎನ್ನ ಪಾತ್ರ ಮುಗಿತು ನಿಗಲ್ನ ಏನೋ ಕೋಪ ದ್ವೇಷ ಮತ್ಸರ ಇತ್ತನಲ್ಲ ಭಜನಾ ಮಂದಿರದ ಮೆಟ್ಟಲ್ದ ಪಿದೈಡ್ ಪತ್ತದು ಬಲ್ಲೇವಂತೆ ಅಂಚ ಇನ್ನು ಬೈದೇರು ಪೂರಾಗಲ ಭಾರಿ ಖುಷಿ ಅವನುಂಡು ನಮ್ಮ ಆಯ್ನ ಕಾರ್ಯಕ್ರಮ ಭಾರಿ ವಂತೆ ನನಗೆ ಮಸ್ತ್ ಕಾರ್ಯಕ್ರಮ ಆವಿರುಂಡು ನೆಕ್ ಪೂರ ಮಸ್ತ್ ಸಹಕಾರ ಬೋಡು ನಿಗಲ್ನ ಈ ನಿಗಲ್ನ ಸಹಕಾರಗೂ ಎಂಗ್ಲು ಮಸ್ತ್ ಧನ್ಯವಾದ ನನ್ನಲ್ಲ ದುಂಬುದ ಕಾರ್ಯಕ್ರಮ ಪೂರ ಬತ್ತದು ಎಡ್ಡ ರೀತಿ ನಡಪು ಲೆಕ್ಕ ನಿಗಲ್ನ ಅನುಗ್ರಹ ಪೂರಾ ಬೋಡು ದಿಕ್ಕೆ ಅಂದಿಲ್ಲ ಎಸ್ ನಮ್ಮ ಇತ್ತ ಒಂಜಾತ್ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಮೂಡುಕುದುರದ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ತುಯ್ಯ ಸೊ ಎನ್ನ ಕೈಟ್ ಮಲ್ಪ ಇನ್ವಿಟೇಷನ್ ಉಂಡು ಸೊ ಇನ್ವಿಟೇಷನ್ದಲ್ಲ PDF ಪಾಸಿಬಲ್ ಇತ್ತಂಡ ಫೋಟೋಸ್ ಇತ್ತನ ಇನ್ ಡಿಸ್ಪ್ಲೇ ಮಲ್ಪೆ ಸೊ ಒಂದುವೆ ಬರ್ಪಿನಂಚಿತ್ತಿನ ಡಿಸೆಂಬರ್ 27ನೇ ತಾರೀಕ್ದ ಶನಿವಾರ ಅಂಚನೆ ಡಿಸೆಂಬರ್ 22ನೇ ತಾರೀಕ್ದ ಐತಾರ ಭಜನಾ ಮಂದಿರದ ಅಮೃತ ಮಹೋತ್ಸವ ನಡಪೆರೆಗೊಂಡು ಸೊ 75 ಇಯರ್ಸ್ದ ಒಂದು ಪ್ರೋಗ್ರಾಮ್ದ ಅದೊಂಡವ ನಡಪೆರೆಗೊಂಡು ಸೊ 27ನೇ ತಾರೀಕು ನೀ ಕಾಂಡೆ ಪೂಜೆ ಆಪಣು ಅಡಕ್ಕ 11 ಗಂಟೆ ಸಭಾ ಕಾರ್ಯಕ್ರಮ ಅಂಚನೆ ಸನ್ಮಾನ ಕಾರ್ಯಕ್ರಮ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಅಂಚನೆ 4 ಗಂಟೆ ಭಜನಾ ಕಾರ್ಯಕ್ರಮ ಬಯಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಂಘದ ಮಹಿಳಾ ಸದಸ್ಯರ ಅಂಚನೆ ಕೈತಲದ ಸ್ಥಳೀಯ ಪ್ರತಿಭೆ ಹಿಡಿದು ಇದೊಟ್ಟು ರಾತ್ರಿಗೆ ಒಂಜಿ ಕಿನ್ನ ಮಟ್ಟದ ಅನ್ನ ಸಂತರ್ಪಣೆ ಅಂಚನೆ ರಾತ್ರಿಗೆ ಎಡಮರೆಕ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಕಲಾಮಂಡಳಿ ಮೂಡುಕುದ್ರು ಅಂಚನೆ ಅಗಲ್ನ ಅತಿಥಿ ಕಲಾವಿದರನ್ನ ಕೂಡುವಿಕೆಡ್ ಸಂಪೂರ್ಣ ಶ್ರೀ ದೇವಿ ಮಹಾತ್ಮೆ ಯಕ್ಷಗಾನ ಉಂಡು ಅಂಚನೆ 22ನೇ ತಾರೀಕಿದ ಐತಾರದಾನಿ ಚಂಡಿಕ ಹೋಮ ಉಂಡು ಕಾಂಡೆ ಅಂಚನೆ 10 ಗಂಟೆಗೆ ಪೂರ್ಣಾಹುತಿ ಅಂಚನೆ 11 ಗಂಟೆಗೆ ಸಭಾ ಕಾರ್ಯಕ್ರಮ 1 ಗಂಟೆಗೆ ಅನ್ನ ಸಂತರ್ಪಣೆ ಅಂಚನೆ ಬಯ್ಯಗ್ ನಮ್ಮ ನಿಗಲ್ ಮಾತೆಗಲ್ಲ ತೂದಿಪ್ಪರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರ್ನ ಯಶಸ್ವಿ ಸೂಪರ್ ಹಿಟ್ ನಾಟಕ ನಮ್ಮ ವಿಭಿನ್ನ ಶೈಲಿಯ ತುಳು ನಾಟಕ ನಮ್ಮ ಕಾಂತಾರೋಡ್ ಅಭಿನಯ ಮಲ್ತಿನ ಚಿತ್ತಿನ ಸ್ವರಾಜ್ ಶೆಟ್ಟಿ ಮೇರ್ನ ಅಭಿನಯದ ಶಿವದೂತೆಗುಳಿಗ ನಾಟಕ ಅವಲ 22ನೇ ತಾರೀಕ್ದ ಬಯ್ಯಾಗ ನಡಪೆರೆಗೊಂಡು ಅಂಚನೆ 22ನೇ ತಾರೀಕ್ದಾನಿ ಗಣ್ಯರ್ನ ಉಪಸ್ಥಿತಿಡ್ ಸಭಾ ಕಾರ್ಯಕ್ರಮ ಅಂಚನೆ ಮಾತಲಾವೆರೆಗೊಂಡು ಇದೊಟ್ಟು ಒಂಜಾತ್ ಕಾರ್ಯಕ್ರಮ ವೇದಿಕೆ ಮಿತ್ರ ನಡಪೆರೆಗುಲ್ಲ ಮಾತೈಕ್ಲ ಪೂರಗ್ಲ ಬಲ್ಲೆ ಒಂದುವೆ ಬರ್ಪಿನ ಡಿಸೆಂಬರ್ 27 ಅಂಚನೆ 22 ಶನಿವಾರ ಐತಾರ ಆವೆರೆಗೊಂಡು ಅಂಚನೆ ಐತ ಅಮೃತ ಮಹೋತ್ಸವದ ನನ್ನ ದುಂಬು ಗೊಂಜಾತ್ ಕಾರ್ಯಕ್ರಮ ಆವೆರಲ್ಲಗೆ ಆಟೋಟ ಸ್ಪರ್ಧೆ ರಂಗೋಲಿ ಸ್ಪರ್ಧೆ ಸಾಂಸ್ಕೃತಿಕ ಸ್ಪರ್ಧೆ ಕುಣಿತ ಭಜನಾ ಸ್ಪರ್ಧೆ ಅಂಚನೆ ವಾರ್ಷಿಕ ಮಂಗಲೋತ್ಸವ ಫೆಬ್ರವರಿ 2026 ಫೆಬ್ರವರಿ ಹಿಡಿದು ಫೆಬ್ರವರಿ 13 ಮುಟ್ಟ ಆವೆರೆಗೊಂಡು ಫೆಬ್ರವರಿ 14 ಶನಿವಾರ ಅಮೃತ ಮಹೋತ್ಸವದ ಸಮಾರೋಪ ಸಮಾರಂಭ ಆನಿ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನ ನಡಪೆರೆಗೊಂಡು ಅನ್ನ ಸಂತರ್ಪಣೆ ಉಂಡು ಈ ಮಾತಲೆಸಗ್ಲ ಬಲ್ಲೆ ಮಿಸ್ ಮಲ್ಪಡೆ ಡಿಸೆಂಬರ್ ನಡಪುನಂಚಿತ್ತಿನ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮ 75th ಇಯರ್ದ ಒಂಜಿ ಕಾರ್ಯಕ್ರಮ ಐಕ್ ಮಾತಗ್ಲ ಬಲ್ಲೆ ಸೊ ಎಂಕಲ್ಲ ಬರ್ಪಾನ್ ಈಗಲ್ಲ ಬಲ್ಲೆ ಒಂಜಿ ದಿನದ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಎಂಕಲ್ಲ ಉಂಡು ಅಂಚನೆ ಫಸ್ಟ್ ದಿನದ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಅನ್ನ ಗುರು ಸಮಾನ ಆಯ್ನಂಚಿತ್ತಿನ ಅಣ್ಣೆ ದಯಾನಂದ್ ಉಗ್ಗೆಲ್ಬೆಟ್ಟು ಆರ್ ಮಲ್ಪೇರು ಅಂಚನೆ ಸೆಕೆಂಡ್ ಡೇತ ನಿರೂಪಣೆ ಆನ್ ಮಲ್ಪೆ ಸೊ ಬಲ್ಲೆ ಕಾರ್ಯಕ್ರಮದ ಭಾಗ್ಯಾಕ ಅಂಚನೆ ದೇವತಾ ಕಾರ್ಯಕ್ರಮ ಭಾಗ್ಯಾಪ ತೆಡ್ಡೆಗೆ ಸೊ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ ಮೂಡುಕುದ್ರು ಭಜನೆ ಎತ್ತಿನಲ್ಪ ವಿಭಜನೆ ಇಜ್ಜಿ ಬಂಡ್ಪೇರಿಗೆ ಅಂಚಾದದು ಇನ್ನಿತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಇಡ್ಲ ಮಸ್ತ್ ಜನ ಇರ್ತಾರೆ ಕೆಲಗಡೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪನ ಜನನೇ ಪುಜೀರ್ ಸೊ ಅಂಚಾತ್ ಒಂದೆರಡು ಮಸ್ತ್ ಜನ ಇರ್ತಾರೆ ಸೊ ಒಂದು ಮಾದರಿ ಭಜನಾ ಮಂದಿರ ಆದದ್ದು ಒಂಜಿ ದಾದ ಸಮಾಜಗೊಂದು ಸಂದೇಶವನ್ನು ಕೊರಡು ಪಂಪಿನಂಚಿತ್ತಿನ ಉದ್ದೇಶ ಸೊ ಒಂದು ಮಾತಾಡ್ಲ ನಿಗಲ್ ಪಾರ್ಟಿಸಿಪೇಟ್ ಮಲ್ಪಲೆ ಏರೆ ಪೂರ ಭಾಗವಹಿಸಲು ಸಾಧ್ಯ ಆಪಣು ಭಾಗವಹಿಸಲೆ ಭಜನಾ ಮಂದಿರನು ತೂಲೆ ಬಾರಿ ಪೊರ್ಲುದ ಭಜನಾ ಮಂದಿರ ಸೊ ಭಜನಾ ಮಂದಿರಗೂ ಒಂಜಿ ದಾದಾ ನಿಗಲ ಟೈಮ್ ಸಿಕ್ಕಿನದಾಗ ಬಲ್ಲೆ ಸ್ಪೆಷಲಿ ಡಿಸೆಂಬರ್ 27-28 ಅಮೃತ ಮಹೋತ್ಸವದ ಕಾರ್ಯಕ್ರಮ ಬಲ್ಲೆ ಪಣೊಂದು ಇನ್ನಿತ ಈ ವ್ಲಾಗ್ ಅನ್ನು ಮುಗಿಪುವೆ ಅಂಟಿಲ್ ದೆನ್ ನೆಕ್ಸ್ಟ್ ವಿಡಿಯೋ ಮಾತಾಗಲ್ಲ ಆರಾಮ್ ಡಿಪ್ಲೆ ಸ್ಟೇ ಸೇಫ್ ಸೊ ನಿಗಲು ಅಲ್ಪನೆ ಖುಷಿ ಟಿಪ್ಪುಲೆ ತೆಲ್ತೊಂದಿಪ್ಪಲೆ ನಲ್ತೊಂದಿಪ್ಪಲೆ ಬಿಕಾಸ್ ನಮ್ಮ ಏತ ತೆಲ್ಪುವ ಏತ್ ಗಮ್ಮತ್ತು ಡಿಪ್ಪುವ ಅದು ನಮ್ಮ ಟೆನ್ಷನ್ ಕಮ್ಮಿ ಆಪಣಿಗೆ ಸೊ ಇದೊಟ್ಟಿಗೆ ಏರ್ಪುರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೇರೆ ಬಾಕಿ ಉಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆಯನ್ನ ಹೊಸ ಜರ್ನಿ ಎಕ್ಕಡೆ ಪಂಡ್ಲೆಕ್ಕನೆ ಡೈಜ್ ವರ್ಲ್ಡ್ ಉಡುಪಿ ಆಂಕರ್ ಆದದನ್ನ ಹೊಸ ಜರ್ನಿ ಸ್ಟಾರ್ಟ್ ಆತನ ಆ ಜರ್ನಿಗಳ ನಿಗಲ ಮಾತುಗಳನ್ನ ಸಪೋರ್ಟ್ ಇಪ್ಪಡು ಏನಾಡಲ್ಲ ಸಜೆಷನ್ ಇತ್ತನ ಕಮೆಂಟೆಡ್ ಪಾಡ್ಲೆ ಐದೊಟ್ಟಿಗೆ ಈ ವಿಡಿಯೋನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪಡೊಂದು ಈ ವಿಡಿಯೋ ನೀಡಕ್ಕೆ ಮುಗಿಪುವೆ ಅಂಟಿಲ್ ದೆನ್ ನೆಕ್ಸ್ಟ್ ವಿಡಿಯೋ ಬಾಯ್ ಟೇಕ್ ಕೇರ್ ದಿಸ್ ಇಸ್ ಸೈನಿಂಗ್ ಆಫ್ ವಿಜಯ್ ತೇಜಸ್ ಥ್ಯಾಂಕ್ ಯು